ಕೊಕಾ ಕೋಲಾದಕ್ಲೆನ್ ಮುರ್ಕದ್ ಪಾಡ್ಯ. ಅಯ್ಯೋ ಇಜ್ಜಣ್ಣ, ಯಾನ್ ಅಂಚದಲ್ಲ ಮಲ್ತಿಜಿ. ಆ ರಡ್ಡು ಕೊಪ್ಪಿಗೆ 40,000 ಕೋಟಿ ಗುಪ್ಪುನಂದು ಏರ್ ಎನ್ನ ಅಮ್ಮೆ ಪಂಡಿತ್ತಿ. ಅಕಲು ಆತು ಕಾಸ್ಟಿದ ಮಾಲ್ ಮಾತಿತ್ತನ ಪೆಟಗದಲ್ಲಿ ದೀಪುನಪ್ಪ. ಎಣ್ಣೆ ದುರ್ಗ ತಿಪ್ಪುನ್ ಸಾವ್ಗ. ಯಾನ್ 20 ರೂಪಾಯಿದ ಬಾಟಲ್ ಅನ್ ಎನ್ನದು ಒಲ ಬರಿಕ್ ತೀನ. ಯಾನ್ ವಾರಿ ಮೆಕ್ಯಾನಿಕ್ ಡ ಪೈಲ್ಸ್ ದ ಮರ್ದುಂಡ ಕೇಂಡ, ಉಂಡು ಪಂಡದು ಕಟಿಂಗ್ ಪೇರ್ ಬಗ್ಗೆ ಅದಿತ್ತೆ ಮಂಗಿ. ವಾವ್, ತೋಜೊಂದುಂಡೆ ಎಂಕ್. ಅವು ಕಟಿಂಗ್ ಪ್ಲೇಯರ್, ಕಟಿಂಗ್ ಪ್ಲೇಯರ್. ರಡ್ಡ ಕೊಕ್ಕೆ ನೇಲೊಂದುಂಡಾಯ್ತ. ಅಂದ. ಅತ್ತೆ, ಈ ಎಡ್ಡೆಣ್ಣು ಮಾರೆ ತರಬೇಣ ಬಂದಿಚೆ ಇಜಿನ ತರಗೆ ಬೊಕ್ಕತ್ತೆ. ನಗಿತ್ತ ದಾದ ಪಡ್ತ. ಈ ಟೆನ್ಷನ್ ದತ್ತನಚ್ಚೆ ಆಡ ಗ್ರೀಸ್ ಪಡ್ದು ಪೂಜೆ ದೆಪ್ಪೆರವ ನಾವು. ಅಮ್ಮ ಇಡವಲ್ಲ ಅಲೆಯರ್ ನಂಬೇರ್ ತೋಜುನು ಉಲೆಯರ್ ನಂಬೇರ್ ತೋಜುನು ಉಲೆಯರ್ ತೊಲೆಗೆ ನಮ್ಮ ತುಲೆ ತುಲೆ ತುಲೆ. ಅಣ್ಣ ತಕ ಪಪ್ಪ ಓಲರ ಬೋಸಡಿ. ಇತ್ತೆ ಕಜಿಪ್ಪು ದಾದ? ಕೊಕ್ಕುದ ಚಟ್ನಿಲ ಮೈ ಪದ ಪಾಡ್ತೇನೆ ಕಾದೋಲಿ ಪರಂದು. ಏಯ್ ನಾಟಿ, ಹೆಂಗ್ ಗೊತ್ತಿತ್ತು ನೀವು? ಏ, ಹೆಂಗ್ ಗೊತ್ತಿತ್ತು ನನ್ನ ಪ್ಲೇಯರ್? ಆ ಪೇರ್ ಬಡದೆ. ಸರಿ, ಇರ್ ಬ್ಯಾಂಕ್ ಕಾಲ್ ಮಾಡ್ತಾರೆ, ಲೋನ್ ಬೇಡ. ಓ, ತಾತದ ಕಾಲ್ ಮಾಡ್ತಿದ್ದಾನೆ. ಯಾ ನನ್ನ ಬಡಿದಿ ಕಾಲ್ ಮಾಡ್ತಾರೆ.